ಹಾಯ್ ಸೊಲ್ಮೇಲೆ ಮಾತಿರಲ್ಲ ಎಂಚಲಲ್ಲಿ ಮಾತಿರಲ್ಲ ಯಾನಿನಿ ಬೊಲ್ಪಗೆ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಸುಮಾರು ದಿನ ಅಂಡೆ ಏನು ಬ್ಲಾಗ್ ಮಲ್ಪಂದೆ ಬಂದೆ ಪಂಡ ಯಾನ್ ನೆಕ್ಕದ ಪಾಡೋಯ್ತನ ವೀಡಿಯೋ ಉಂಡತ್ತೆ ಅವು ಕೂಡ ದುಂಬು ಮಲ್ತಿಲ್ಲ ನಾವು ಐನೇ ಅದಕ್ಕೆ ಮಲ್ತದು ಪಾಡೋದಿತ್ತೆ ಅಂಡ ಯಾನು ವೀಡಿಯೋ ಮಲ್ಪಂದೆ ಸುಮಾರು ದಿನ ಅಂಡು ಒಂಚೂರು ಬಿಸಿ ಇತ್ತೆ ಬಿಸಿ ಪಂಡ ಶಾಪದ ಬೆಲೆಡು ತೋಟದ ಬೆಲೆಡು ಇಲ್ಲದ ಬೆಲೆಡು ಬೊಕ್ಕ ಜೋಕುಲ್ನ ಮತ್ತೆ ಬರೆಯರ ಓದಿರ ಎಕ್ಸಾಮು ಅವನು ಬರೋದುಂಡತ ಅಂಚ ಫುಲ್ ಬಿಸಿಯಾಯೆ ಅದು ಬ್ಲಾಗ್ ಮಲ್ಪರ ಆಯ್ನೆ ಇಜ್ಜಿ ಅಂಚ ಇನಿ ಸುಮಾರು ದಿನ ಬೊಕ್ಕ ಬೊಲ್ಪುಡ್ದು ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಮಲ್ಪತ್ತೆ ತೂಲಿ ಏನು ಇತ್ತೆ ಅಡ್ಡೆ ಮಲ್ತೊಂದುಲ್ಲೆ ಓಡ್ಪಲೆ ಮಲ್ತೊಂದುಲ್ಲೆ ಇನಿ ಇಲ್ಲಿ ಇಲ್ಲಿ 2 ಜನ ಬೇರೆದಾಗಿ ಬರ್ತೀರು ಅಂಚ ಅದು ಇಲ್ಲಿ ಚಾಗೆ ಓಡ್ಪಲೆ ಮಲ್ತೊಂದುಲ್ಲೆ ಬೇಗ ಬೇಗ ಹಾಕೋದು ಮತ್ತೆ ಬಾಕಿ ದಡ್ಡೆ ಮಂತ್ರ ಕೂಡ ಮಸ್ತ್ ಕೊಡ್ತಾ ಹಾಕೋದು ಅಂಚ ಅದು ಈ ಓಡ್ಪಲೆ ಮಂಪಗ ಮಾಡಿದ್ರೆ ಓಡ್ಪಲೆಗೆ ಅಡಿಪಾಡಿ ಅದಕ್ಕೆ ಕೋರ್ದ ಕಜ್ಜಿ ಪುಲ್ಲು ಕೋರ್ದ ಕಜ್ಜಿ ಪುನಕ ಓಡ್ಪಲೆ ಆಯ್ಕೆ ಹಾಕೋದ ಅಂಚ ಓಡ್ಪಲೆ ಮಲ್ತೆ ಅಂಡಿತ್ತೆ ಇಂಟ್ಲಿ ಮಾತ್ರ 4 ಜನಕ್ಕೆ ಏತ್ಬೋಡು ಆತ ಮಾತ್ರ ಮಲ್ತೊಂದೇನೆ ಬೊಕ್ಕ ಅಕ್ಲಿಗೆ ಬುಕ್ಕ ಮಲ್ಕೋಗ ದಯಪಟ್ಟ ಮನೆ ಹಾಕು ಜೊಂಜಾಗ ಬರಪೆ ಮಂತೀರು ಭತ್ತ ಜಿಡ ಮಂತೀಡ ವೇಸ್ಟ್ ಆಗ್ಲತ್ತ ಇಂಕ್ಲ ಚಾ ಪೂರ ಕಳೆದವ್ರ ಬೇಲೆ ಪೂರ ಆದನಾಗ ಅಲ್ಲಿ ಬರುವೇರು ಆಗ್ಲ ಬತ್ತೆ ಹೋಗಿ ಆಗ್ಲಿ ತುಯ್ ಬುಕ್ಕನಿ ನಾನು ಅಡ್ಡೆ ಮಲ್ಪಣಿ ನಾನು ಸುಮಾರು ಸತ ಎಕ್ಸ್ಪೀರಿಯನ್ಸ್ ಆತನೆ ಈಗ ತೋಟದ ಬೇಲೆ ಪೂರ ಆನಾಗ ಆಗ್ಲು ಬರ್ಪೇರು ಬಡದು ಯಾನು ರಾಶಿ ಅಡ್ಡೆ ಮಲ್ತಿದ್ದ ಬೊಲ್ಪುಲ್ ಹಾಕದು ಆಗ್ಲು ಬರೆಯರ ನಿಜ್ಜಿ ಬುಕ್ಕದ ಮಧ್ಯಾಹ್ನಕ್ಕೆ ಒನಸ ಬದಲಿಗೆ ಅಡ್ಡೆನೆ ತಿನ್ಪುಣ ಕತ್ತಲೆಗೆ ಒನಸ ಬದಲು ಅಡ್ಡೆನೆ ತಿನ್ಪುಣ ಅಂಚೆ ಮಾತ್ರ ಖಾಲಿ ಮಂತ ಹೋಯ್ತೆ ಅಂಕ್ಲ ಕೊಡೋದು ನಾನು ಅಂಚ ಆಪನ ಬುರ್ಚಿ ಪಂಡದು ಒಂಚೂರು ಜಾಗ್ರತೆ ಮಲ್ತಾರೆ ಇಟ್ಟೈತ ಬುಕ್ಕ ಒಂಜು ವೇಳೆ ಆಗಿ ಭತ್ತ ಜಿಡಲ್ಲ ಅಂದ್ರೆ ಬಂದ ಹೊರಿ ಪುಡ ತಾನೆ ಅಂಚನೆ ಫ್ರಿಜ್ ಇರದಿ ಇಟ್ಟ ಎಲ್ಲೆಗ ಹಾಕೋಣ ಇಂಕ್ಲಿಗ ಓಕೆ ನಿಗ್ಲತ್ತಿ ಏನು ಪಾತ್ರ ಒಂದು ಪಾತಿರೋ ಒಂದು ಓಡ್ಮಲೆ ಮಾಡ್ಕೊಂಡು ಹೆಂಗೆ ಕೋರ್ದ ಕೈ ಪಿತ್ತು ನಾನೇ ಒಂಜ ಓಡ್ಪಲೆ ಇಜ್ಜಿ ಪಂಡ ಸೇಮ್ ಐದಡ್ಡೆ 2 ಮಲ್ಪೆನೆ ನಾನು ಸೇಮ್ ಐದಡ್ಡೆ ಮಲ್ಪುಗ ಪಂಡ ಕೂಡ ಕತ್ತಲೆಗೆ ಉಂಬೇರು ಬಂದೇನಡ ಎಲ್ಲ ಯಾಕೆ ಬರ್ಪೇರು ಒಂದು ಮುಖದಾದ ಮಲ್ಪುಣ ಅಂಚ ಅದು ಓಡ್ಪಲೆ ಗರಿ ಬಾರ್ದಿಡಿ ಅಂಚ ಓಡ್ಪಲೆ ಮಲ್ತೊಂದುಲ್ಲೆ ಜೋಕ್ಲಿತ್ತೆ ಗಟ್ಟಿ ನಿದೇರ್ದೇದು ಅಗ್ಲಿ ಲೆಪ್ಪೆರ ಪೂರ್ತಿ ಜೆಪ್ಪಾಡು ಪಂಡದ ಏನ ಕೆಲಸ ಪೂರ ಆಯ್ಬೇಕಲ್ಲ ಎತ್ತದ ಚಾ ಪರೇರಾನಾಗ ಅದು ರಡ್ಡಿ ಆದಿತ್ಯರು ಕೋಳಿ ಮನೆ ರೆಕ್ಕದು ಬೊಕ್ಕ ಇಂದಾತ ಬೇಲೆ ಉಂಡು ಪಂಡಡ ಇಂಕ್ಲ ಮಿತ್ ಟ್ಯಾರೆಸ್ ಮಿತ್ ಬಜ್ಜೆ ಉನ್ಗೆ ಯಾರ ತಲ್ಪಾರ್ದ ಸೋಲಾರ್ ಮಲ್ತೊಂದಲ್ಲ ಇತ್ತಿನಿಟ್ಟ ಜಾಲ್ಡೆ ಇಂಕ್ಲ ಸೋಲಾರ್ ಇತ್ತನ ಜಾಲಡು ಇಂಕ್ಲ ಜಾಲು ಅಂತ ಎಲ್ಲಿ ಉಂಡತ ಗಾಡಿ ತಿರ್ಗೆಯಾರ ಕಾರ್ ಪೂರ ಟರ್ನ್ ಮಂತ್ನಾಗ ಚೂರು ಬಂಗ ಹಾಕೋಡು ಅಂಚ ಅದು ಅವೇನು ಮಿತ್ತಿಗೆ ಶಿಫ್ಟ್ ಮಲ್ಪೋಗ ಅಂದ ದುಂಬು ಮುಟ್ಪೆತ್ರ ಒಂಚೂರು ಎಲ್ಲಿ ಅವು ಇತ್ತೆ ಅವ್ರು ಮಿತ್ ಟೆರೆಸ್ ಮಿತ್ ಮಲ್ಪೋಗ ಒಂಚೂರು ಮಲ್ಲೆಡ ಮಲ್ಪೋಗ ಅಂದ ಬೊಕ್ಕ ಬಜ್ಜೆ ಅವ್ನಿಗೆರ ಜಾಗ ಯಾವುಜಿ ನನ್ನತ್ತೆ ಕೃಷಿ ಚೂರು ಎಂಕ್ಲೆ ಜಾಸ್ತಿ ಅವನು ಬಣ್ಣಾಗ ಬಜ್ಜೆ ಜಾಸ್ತಿ ಅವ್ರತ ಅವಾಗ ಉನ್ಗೆರ ಜಾಗ ಯಾರುಜಿ ಐಟ್ ಬುಕ್ಕ ಮುದ್ದೆ ಮುದ್ದೆ ಪಾಟ ಅವನ ಕುರಿ ಲೆಕ್ಕ ಅದು ಸ್ಮೆಲ್ ಬರೆಯರ ಶುರು ಹಾಪುಡು ಉಂಬುಳಿ ಲೆಕ್ಕ ಶುರು ಹಾಪುಡು ಐಟ್ ಬುಕ್ಕ ಅಂಚ ಅದು ಮಿತ್ತಡೆ ಮಲ್ತು ಬಿಟ್ಟ ಬೆಚ್ಚಾಗ ಬೇಗ ನುಂಗುಡತ್ತ ಮಿತ್ತು ಬಣ್ಣ ಮತ್ತೆ ದೊಂಬಲ ಜಾಸ್ತಿ ಬೂಡ್ಲತ್ತ ಅಂಚ ಅದು ಇತ್ತೆ ಕರ್ಬೋರ್ಡ್ ಎಂಕ್ಲ ಕರ್ಬ ಬೆಳ್ಳು ಮಂತದ ಬೆಳ್ಳು ಬರ ಮಲ್ತ ಆತಗ ಇನ್ನಿತ್ತೆ ಐಕ್ ಟಲ್ಪರ್ ಪಾಡ್ನಾಗ್ಲು ಬರ್ಪೇರು ಕರ್ಬೋನು ಬಗ್ಗದ ಬೆಳ್ಳು ಮಂತನಾಗ್ಲು ಬೇತೆ ಕೂಡ ಐಕ್ ಟಲ್ಪರ್ ಪಾಡ್ನಾಗ್ಲು ಬೇತೆ ಬೆಳ್ಳು ಮಂತು ಮುರಾಣಿ ಆತನ ಪೂರ ಆಯ್ತಾ ಇತ್ತೆ ಇನಿ ಟಲ್ಪರ್ ಪಾಡ್ನಾಗ್ಲು ಬರ್ಪೇರು ಸೊ ಬಲೆ ನಿಕ್ಲಿಗೆ ಅವರ ತೋಜವೆ ಓಕೆ ಬ್ಯಾಕ್ ಕ್ಯಾಮರಾ ಪಾಡ ತೋಜವೆ ನಿಕ್ಲಿಗೆ ತೂಲೆ ಇಂದಿತ್ತೆ ಎದುರು ತೂನಾಗ ಇಂಚ ತೋಜುಂಡು ನಿಗ್ಲಿ ಇಂದು ಕರೆಕ್ಟ್ ಗೊತ್ತಾವಂದಿತ್ತೆ ಈ ಬಂಡ್ ಮಲ್ತನ ಪುರ ನಿಗ್ಲಿ ಕರೆಕ್ಟ್ ಗೊತ್ತಾವಂದಿಟ್ಟು ಅಂಚ ಅದು ಯಾನಿತ್ತೆ ಬಲೆ ತೋಟೋಗ ಪೋದು ಮಿತ್ತು ಪೋದು ನಿಗ್ಲಿಗೆ ತೋಜವೆ ಯಾನಿತ್ತೆ ತೋಟೋಗ ಪೋದು ಮಿತ್ತಿರ್ದು ನಿಗ್ಲಿ ಜಸ್ಟ್ ತೋಜ ಓಡಾತೆ ಬೊಕ್ಕ ಟ್ಯಾರಿಸ ಮಿತ್ತು ಪ್ಯಾರ ಆಪುಜಿ ದಯ ಪಂಡ ಇಂಕ್ಲ ನೆಕ್ ಸ್ಟೆಪ್ ದೀರ್ದುಜ ಬೊಕ್ಕ ಒಂಜಿ ಕರ್ಬದ ಏಣಿ ಉಂಡು ಐನು ದೀರ್ದು ಬರ್ತುವೆರು ಆಂಡ ಎಂಕ ಮಾತ್ರ ಸತ್ಯ ಲೈಟ್ ಬರ್ತಾರ ಪೋಡಿಗೆ ಹಾಕೊಂಡು ಮಿತ್ತು ಬರ್ತನ ಬಿಡ್ಲಿ ಅವಿಟ್ಟು ಒಂಜಿ ಮುಕ್ಕಾಲ್ದಾದ ಪೋದು ತಿರ್ತುನಾಗ ಇಂಕ ಐಕರ್ ಗಡ ಗಡ ನಡ್ಕೊಂಡು ಇಂದಿತ್ತೆ ತೂಲಿ ನಿಗ್ಲಿ ಕರೆಕ್ಟ್ ಆದ ನೆಟ್ ನಿಗ್ಲಿ ತೋಜಂದು ದಯಪಂಡ ಎದುರದ್ದು ಫುಲ್ಲು ಸೂರ್ಯನ ಬೆಳಕನ್ನ ಕಣ್ಣಿಗೆ ಹಾಕೊಂದುಂಡು ಅಂಚ ಅದು ಅಂದಾಜಿಗೆ ಮೊಬೈಲ್ ಪತ್ತದ ವೀಡಿಯೋ ಮಲ್ತೊಂದುಲ್ಲೆ ಇದು ಬೇಲೆ ಪೂರ ಫಿನಿಶ್ ಆವಾಡು ಪಂಡ ಟಲ್ಪರ ಪೂರ ಪಾಡ್ದು ಕ್ಲೀನ್ ಆಯಿ ಬುಕ್ಕ ನಿಕ್ಲೆಗೆ ಯಾನು ವೀಡಿಯೋ ಮಲ್ ತೋಜವೆ ಎಂಕ್ ಮಿತ್ತು ಪೋದು ವೀಡಿಯೋ ಮಲ್ಪೇರ ಆಯ್ಜಿಡಲ್ಲ ಏನೇ ಯಜಮಾನ್ರು ಮಟ್ ಬಜ್ಜೆ ಪಾಡರ ಪೋವೆರತ್ತ ಅಪ್ಪಕ್ಕ ಯಾನು ಅರ್ಧ ಮೊಬೈಲ್ ಕೊಡ್ದು ವೀಡಿಯೋ ಮಲ್ಪೇರ ಪನ್ವೆ ಅವೇನು ಬುಕ್ಕ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಓಕೆ ಅಂಚನೆ ತೋಟದ ಬೇಲೆ ಒಂತ ಇತ್ತು ಪೂರ ಮುಗಿಂಡು ಪಂಡ ಮೊದಲು ಬಿಡ್ಪವ ನಾವು ನನ್ನ ಸಪ್ಪ
ಉಪ್ಪುದಿಡರ ಈಟು ಪಡೆಯರ ಪೂರ ಉಂಡು ಮೊದಲು ಬಿಡ್ಪೇರ ಇಂಕ್ಲ ಬೇರೆ ದಕ್ಲೇನು ಸುಮಾರು ಸಮಯ ಪನ್ಪುನ ಸಾಧಾರಣ ಒಂಜಿ ತಿಂಗಳು ಬೇರೆ ಪನ್ಪುನವು ಇನಿ ಬರ್ಪೆ ಇರ್ಲೆ ಬರ್ಪೆ ಇಂದ ರಂಚನೆ ಪಣ್ಣೊಂದುಲ್ಲೇರು ಲಾಸ್ಟ್ಗೆ ನನ್ನ ಆಗ್ಲಿ ಖಾತರ ಆವಂದು ಪಂಡದು ಲಾಸ್ಟಿಗೆ ಯಜಮಾನ್ರೆ ಮೊದಲು ಬಿಡ್ಪೇರು ದಿನೊಟ್ಟು ಅರಿಗೆ ಏತ ಹಾಕೊಂಡು 15 ಮುದಲ 20 ಮುದಲ 25 ಮುದಲ ಏತ ತೀರ್ನಾರಿಗೆ ಬುಲ್ಪು ಉಡ್ದು ಬಯ್ಯ ಮುಟ್ಟ ಮೊದಲು ಬಿಡ್ಪ ಇತ್ತೀರು ಅಂಚ ತುಲೆ ಎಂದಿತ್ತೆ ಮೊದಲು ಬಿಡ್ಪದು ಪೂರ ಫಿನಿಶ್ ಆಂಡ್ ಸುಮಾರು ದಿನ ಆತನ ಮಾತ್ರ ಅರೆಗೆ 2 ಜನ ಇತ್ತರ ಪನಿ ಬೇಗ ಆಯ್ತು ಒಂದು 6 ಒರಿ ಆಯ್ತು ನನ್ನ ಬೇರೆ ದಕ್ಷಿಣ ಖಾತರ ಆವಂದು ಪಂಡದು 6 ಸುರು ಮಲ್ತೀರು ಬೇಲೆ ಮಲ್ಪರ ಅಂಚ ತುಲೆ ಕ್ಲೀನ್ ಅದು ಮೊದಲು ಬಿಡ್ಪದು ಪೂರ ಆಂಡ್ ಆರಾಗಿತ್ತೆ ಗೊತ್ತಿತ್ತು ನಡೆದಾದು ತುಲೆ ಈತು ಬೇಲೆ ಆಂಡ್ ನೆನ್ನೆ ಐತೆ ಬೇರೆ ದಕ್ಲೆ ಮಲ್ಪೌಂಡ ಸಂಬಳ ಕೊರೋಡು ಆಗ್ಲೇ ಗಂಜಿ ಗಜ್ ಬೇತೇನೆ ಪೂರ ಖರ್ಚಿ ಐತೆ ತುಲೆಂದಿತ್ತೆ ನಮ್ಮನೆ ಇದು ಮಲ್ತು ನಡೆದಾದ ನಮಗೆ ಖರ್ಚೆಲ್ಲ ಒರಿಪುಂಡು ಬೊಕ್ಕ ನಮ್ಗೊಂಜಿ ಬೇಲೆ ಮಲ್ತಲಾತ ನಮ್ಗೊಂಜಿ ಅನುಭವ ಜಾಸ್ತಿ ಆಪುಂಡತೆ ಸಾಧಾರಣ ಬಜ್ಜೆ ಪೂರ ಬೂರ್ನ ತೋಟೋಡೆ ಇತ್ತುಂಡು ಎಲ್ಲ ತೋಟಕ್ಕೆ ಬರಂದೆ ಬಜ್ಜೆ ಬೆಜ್ಜೆರ ಸುಮಾರು ದಿನ ಅಂಡ್ ಎಂಕ ಪಂಡೈತೆ ಶಾಪದ ಸ್ಟಿಚಿಂಗ್ ಪರತಿಗುಣ ಐತ ಬಿಸಿ ಆದಿತ್ತೆ ಬೊಕ್ಕ ಇಂಕ್ಲೆ ಅವಳು ಬೇಲೆ ಒಂದು ತೋಟೋಡೆ ಇಂಕ್ಲ ಅಂಚ ತೋಟದ ಬೇಲೆದಾಗ್ಲಿಗೆ ಜನಕ್ಲೆಗ್ಲಿಗೆ ಗಂಜಿ ಗಜ್ ಪೂರ ಮಲ್ತು ಕೊರೋಡತ್ತ ಬೊಕ್ಕ ಅಚ್ಚುನ ಹೋಮ್ ವರ್ಕ್ ಐತನ ಐತ ಪಂಡ ಇಂಚನೆ ಬಿಸಿ ಆದೆಂಕ್ ತೋಟಕ್ಕೆ ಬರ್ರ ಟೈಮ್ ಯಾವೊಂದು ಇಜ್ಜಂಡು ಅಂಚ ಸುಮಾರು ಬಜ್ಜೆ ಬೂರ್ದು ಕುರಿಯೋದಿತ್ತು ಇನ್ನು ಪೂರ ಕೋಡೆ ಅಚ್ಚು ಮುರಾಣಿದು ಕಾಯಿ ಪೆಜೋಂದುಲ್ಲೆ ಅಚ್ಚು ಸಾಧಾರಣ ಅಚ್ಚು ಪೆಜ್ಜಿದ್ದು ಕೊಡತ್ತ ಪಾಡೆ ಇಲ್ಲಡೆಗೆ ಬೊಕ್ಕ ಕೋಡೆ ಒರಿಣಿನ ಪೂರ ಅಂಬೇರು ಬೇಲೆ ಪೂರ ಮುಗಿತಾಯಿ ಬೊಕ್ಕ ಪೂರ ಪೆಜ್ಜಿದ್ದು ಕೊಡತ್ತ ಪಾಡೀರು ಅಂಚ ಅದು ನನ್ನನೆಕ್ ಈಟು ಪೌಡ್ನೋ ಸಪ್ಪು ಪೌಡ್ನೋ ಇನ್ನೊಂಚೂರು ಬೇಲೆ ಉಂಡು ಬೊಕ್ಕ ಮೊದಲು ಬಿಡ್ಪದು ಪೂರ ಕೋಡೆಗೆ ಫಿನಿಶ್ ಆಂಡು ಅಂಚ ಅದು ಜಸ್ಟ್ ನಿಗ್ಲೇತೆ ಅನು ತೋಟೋಡು ಮೇಲೆಡ್ದು ಮೇಲ್ ತೋಜ ಒಂದು ಲಾತಿ ಫುಲ್ ನಿಗ್ಲೇವುದ ಕೋಡಿ ಮುಟ್ಟ ಪಾರ ಪೂಂಡ ವೀಡಿಯೋಲ ಮಸ್ತ್ ಎಂತ ಆಪುಂಡು ಬೊಕ್ಕ ಎಂಕಿತ್ತೆ ನನ್ನ ಇಲ್ಲಾಗ್ಬೋದು ಬೇಲೆ ಪೂರ ಆವಡತೆ ತೋಲೆ ಮುಲಿತೆ ಬಜ್ಜಿ ಕೋಡೆ ಪೂರ ಬೆದಿದ್ದು ಫಿನಿಶ್ ಮಂತಲ್ಲ ಇನ್ನಿತ್ತೆ ಕೂಡ ಬೂಡ್ದುಂಡು ನನ್ನತ್ತೆ ಇನಿ ತೂಡು ಬಯ್ಯಗು ಪೂರ ಬೆಲಸಾದು ಅವರ ಅಚ್ಚುಲ ಯಾಲ ತೋಟಕ್ಕೆ ಬರೋಡುದಿಲ್ಲ ಅಂಚನೆ ಬೂರ್ಲೆಗೆ ಓನೆ ಪೆಜ್ಜಿಟ ನಂಗೆ ಸುಲಭ ಆಪುಂಡು ಬೊಕ್ಕ 2 ದಿನ 3 ದಿನ ಅಂಚನೆ ಬುಟ್ಟ ಬೊಕ್ಕ ಬಂಗ ಆಪುಂಡು ಪೆಜ್ಜಿಯರ ಐಕ್ ಆನೆ ಆನೆದ ಬೆಲೆನ ಆನೆ ಮಂತಡ ಮನದ್ದಾನಿಗೆ ನಮಗೂ ಸುಲಭ ಆಪುಂಡು ಈ ಜಾಗಿ ಉಂಡತ್ತೆ ಈ ಜಾಗಿಲ್ಲ ಫಸ್ಟ್ಗೆ ಫುಲ್ ಗುಡ್ಡೆ ಇತ್ತು ನಮಗೆ ಏನು ಯಜಮಾನ್ರು ಮಣ್ಣೊಂದಿತ್ತೀರು ಅಪಾಗ ಏನು ಯಜಮಾನ್ರು ಬರೋ ದುಂಬು ಇತ್ತತ್ತೆ ಮದಿಮೇರ ದುಂಬು ಸುಮಾರು ವರ್ಷ ದುಂಬು ಅಪಾಗ ದಿನ ಫುಲ್ ಗುಡ್ಡೆನ ಗರಿಪಾದ ಅವರದ್ದು ಬೊಕ್ಕ ಅಂದು ಕಂಗದ ಈಡ್ ನಮಗೆಂದು ಇಂದುಲ ಎನ್ನ ಯಜಮಾನ್ರೆ ಬಜ್ಜೆ ಕೊನತ್ತದು ಐನು ಮನ್ನಡು ಕಲಪು ಪಾರ್ದು ದೈ ಮಂತದು ನಡ್ ನವ್ಗೆಂದು ಐರ್ದು ಬುಕ್ಕ ಬೇರೆ ಇಲ್ಲದಾಗ್ಲು ಪೂರ ಸೇರ್ದು ನೆಟ್ ಬೇಲೆ ಮಲ್ತೊಂದು ಮಸ್ತ್ ಬಂಗ ಬತ್ತದ ತುಲೆ ಇತ್ತೆ ನೆಟ್ ಫಲ ತಿಕ್ಕೊಂದುಂಡು ಎಂಕ್ಲೆಗ್ ನೆಟ್ ದೂತೆ ಫುಲ್ ತೋಟ ಎತ್ತೆ ನಡೆದಾದ ಎಂಕ್ಲೆಗ್ ಇಲ್ಲು ಕಟ್ನ ಕೊಡ್ತು ಎಂಕ್ಲೆಗ್ ಬೇತೆ ಎಕ್ಸ್ಟ್ರಾ ಜಾಗ ಇದ್ದಿಜ್ಜಂಡು ಅಂಚಾದ ನೆಟ್ಟೆ ಒಂತೆ ಕಂಗದ ಎತ್ತದ ಎಂಕ್ಲ ಇಲ್ಲು ಕಟ್ಟದನ ಅಂಚಾದ ಎಂಕ್ಲೆಗ್ ಕೂಡ ಮುಲ ಇಲ್ಲು ಕಟ್ಟನಾಗ ಒಂತೆ ಕಂಗದ ಐ ಪೂರ ದೆಪ್ಪಡಾಂಡತ್ತ ಅವು ಮಸ್ತ್ ಬೇಜಾರಾಯ್ತಾನೆ ಯಜಮಾನ್ರಿಗೆ ಅರ ಕೈಯಾರೆ ನಡೆದು ಅವೇನು ದೆಪ್ಪನಾಗ ಒಂಥರ ಮನಸ್ಸು ಬೇಜಾರಾಪುನ ತಗ್ಲೆಗ್ಲ ಐಕ್ ಬಡೋದು ನೆಟ್ಟೆ ಒಂತೆ ಎಡೆದೈ ಪೂರ ಪಾಡೀರು ಅಂದು ತೂಲಿ ತೆಂದು ನೆಟ್ಟೆ ಎಡೆದೈ ಪೂರ ಉಂಡತ್ತೆ ಎಂದು ಪೂರ ಇಂಕ್ಲ ಮೂಲು ಇಲ್ಲು ಕಟ್ಟಿರ ತಟ್ಟು ಮಾಲ್ತು ಇಲ್ಲು ಕಟ್ಟುನ ಪೊರ್ತುಡು ಅಪಾಗ ಅಂದು ಬೇರೆ ಬಜ್ಜೆನ ಕಲಪ ಪಾಡ್ದು ದೈ ಪೂರ ಆಯಿ ಬುಕ್ಕ ಅಂದು ಇಡೆ ದೈ ಪಾಡ್ನವು ನಿತ್ತೆ 2 ವರ್ಷ ಅವನ್ ಬತ್ತಂಡು ತೊಲೈತೆ ಈತು ಮಲ್ಲ ಆತಂಡು ಅಂಚನೆ ಎಂಕ್ಲೆಗ್ ಇಲ್ಲಾಗ ಪ್ಯಾರ ನೆಟ್ಟಿನ ಮಾರ್ಗ ಅವಡತ್ತ ಅಂಚದು ತೋರದ ನಡೂಟೆ ಎಂಕ್ಲ ಇಲ್ಲು ಕಟ್ಟುನ ಪೊರ್ತುಡೆ ಮಾರ್ಗಲ ಮಲ್ಪಯ ಸೊ ತೂಲಿ ಎಂದು ತೋರದ ನಡೂಟೆ ಎಂಕ್ಲ ಇಲ್ಲಾಗ ಬರೀರ ಮಾರ್ಗ ಇಪ್ಪು ನಾವು ದುಂಬು ಈ ಮಾರ್ಗ ಪೂರ ಇಜ್ಜಂಡು ಫುಲ್ ಇದು ತೋಟನೇ ಇತ್ತಂಡು ಫುಲ್ ಮುಲೆ ಕಂಗದೈ ಪೂರ ಇತ್ತಂಡು ಒಂದು ಸಲ ಕಂಗದೈ ಪೂರ ದೆತ್ತದ ಎಂಕ್ಲಂದು ತೋಟ ನಡೂಟೆ ಎಂಕ್ಲ ಮಾರ್ಗ ಮಲ್ತನ ಒಂದು ಓಕೆ ಇತ್ತೆ ನಿಕ್ಲೆಗೆ ಏನು ಮಿತ್ ಸೋಲಾರ್ದ ದಾದ ಪರ ಬೇಲೆ ಒಂದು ಅವನು ಪೂರ ತೋಜ ಒಂದು ಅಂಚನೆ ತೋಟ ಪೂರ ಒಂಜಿ ರೌಂಡ್ ತೋಜ ಒಂದು ಸೀದಾ ಇಲ್ಲಾಗ ಬತ್ತೆ ನನ್ನೆತ್ತೆ ಒಂಚೂರು ಕೆಲಸ ಉಂಡತ್ತ ನನ್ನೆತ್ತೆ ಆಕ್ಲು ಬರೀ ರಾಂಡ್ ಬೇರೆ ಫೋನ್ ಮಲ್ತೀರಿ ಯಜಮಾನ್ರು ಇತ್ತೆ ಆಕ್ಲು ಬರೋಂದುಲ್ಲೇರು ನನ್ನೆತ್ತೆ ಚಾ ತಿಂಡಿಗೆ ರೆಡಿ ಮಲ್ಪು ಫಸ್ಟ್ ಬತ್ತೊಟ್ಟಿಗೆ ಆಕ್ಲು ಚಾ ತಿಂಡಿ ಬರದೆ ಬೇಲೆ ಶುರು ಮಲ್ಪಿರಂದು ಅಂಚ ಅದು ನನ್ನೆತ್ತೆ ಪೋದು ಅಡ್ಡೆ ಚಾಯ ರೆಡಿ ಮಲ್ತದಿ ಓಡು ಬೊಕ್ಕ ಎಂತು ಗಂಜಿ ಬೊಲ್ಪ ಗದಿರ್ದೆ ಕಜಿಪು ಎಂತು ಕೋರ್ದೆ ಕಜಿಪುಂಡು ಅವೇನೇ ಮತ್ತೆ ನನಗೆ ಸುತರಿಪುನ ಸ್ವಲ್ಪ ತೂಲಿತ್ತೆ ಯಾನೈತೆ ತೋಟದ ಬತ್ತೊಟ್ಟಿಗೆ ರೋಸಿಲ ಟೈಗುಲ ರೆಡಿ ಉಳ್ಳೇರು ಸ್ವಲ್ಪ ಎಂಕ್ಲೆಗಂತೂ ಒಂಜಿ ರಡ್ಡು ಕಿನ್ನಿ ಜೋಕ್ಲಿ ಇತ್ತಲೆ ಕಾತನಿತ್ತೆ ಮಸ್ತ್ ಖುಷಿ ಆಪುಂಡು ಏತೆ ಬೇಜಾರಿತ್ತಿರ್ಲ ಅವರ ಈ ರೋಸಿನೊಟ್ಟಿಗೆ ಟೈಗ್ನೊಟ್ಟಿಗೆ ಗೊಬ್ಬುದನಾಗ ಮನಸ್ಸು ಖುಷಿ ಆಪುಂಡು ನಿತ್ತ ತೂಲಿ ಪಗೆಲ ಪೂರ ಉಂಡತ್ತ ಈ ಕುರ್ಸದ 2 ಒಂಜಿ ಗೋಣಿ ಪಾಡ್ದು ಬಿಡ್ತಾ ನೆಟ್ಟೆ ಜತ್ತ ಒಂದು ಇಪ್ಪುಂಡು ಅವು ಬೊಕ್ಕ ನೆನ ರಡ್ಡು ಗೊಬ್ಬೆರ ಟಾಯ್ಸ್ ಉಂಡತ್ತ ಅವು ಬೊಕ್ಕ ಇಂಚಿನ ಪೌಡರ್ದ ಡಬ್ಬಿ ಪೂರ ತಿಕ್ಕಟ ಅವಿಡು ಗೊಬ್ಬ ಒಂದು ಇಪ್ಪುವ ಬೊಕ್ಕ ನಿಕ್ಕಿತ ಗೂಡು ಪೂರ ಮಲ್ತ ಎಂಕ್ಲ ನಿಕ್ಲೆ ಅವೇನು ತೋಜದ ಜ್ಯಾನ್ ಕತ್ತಲೆಗೆ ಐಟು ಜೆಪ್ಪು ಗೂಡುಡು ಬಲೆ ನಿಗ್ಲೆಗೆ ಯಾನ್ ನಾಯ್ದ ಗೂಡುನು ಓಲ್ದೀರ್ದ ಬೊಕ್ಕ ಐಕೆ ಜೆಪ್ಪೆರ ಇಂಚಿ ಬರೋ ವ್ಯವಸ್ಥೆ ಮಲ್ತ ಪಂಡ ತೋಜವೆ ನಿಕ್ಲೆಗೆ ತುಲೆ ಇದು ಯಾನ್ ಪಂಡತೆ ನೀನು ಯಜಮಾನ್ರ ಮೂಲೆ ಮತ್ತೆ ಮಣ್ಣು ಬರ ಪಾಡದು ತಟ್ಟು ಮಂತ ಹೋಯ್ತೀರಂತೆ ಅವೇನು ತುಲೆ ಒಂಥರ ಫೌಂಡೇಶನ್ದಲ್ಲಕ ತಟ್ಟು ಮಂತದ್ದು ಬಿಡ್ತೀರಿ ಐನ ಮಿತ್ತಿಗೆ ನಾಯ್ದ ಗೂಡು ತೀರ್ದು ಬಿಡ್ತೆ ಎಂಕ್ಲೆತೆ ಅಂದಿತ್ತೆ ತಾತ್ಕಾಲಿಕವಾದ ಒಂದು ಪರ್ಮನೆಂಟ್ ಅದಲ್ಲ ಹತ್ತು ದಯಪಂಡ ಎಂಕ್ಲೆ ಮುಲ್ಪೊಂಜಿ
ಫುಲ್ ಕಾಂಕ್ರೀಟ್ ಪಾಡ್ದು ಒಂಜಿ ಕೈದೆಕ್ಕುನ ಒಂದೂರ ಮಲ್ಪೆರುಂಡು ಟ್ಯಾಪ್ ಪೂರ ಮಲ್ಪೆರುಂಡು ಮುಲ್ಪ ಅಪಗ ನೆಕ್ಲ ಒಂಥರ ಫೌಂಡೇಶನ್ ದಲಕ ಮಲ್ತದು ಸಾರ್ನೆ ಪೂರ ಮಲ್ತದು ಬೊಕ್ಕ ನಾಯ್ದ ಕೊಡುಂಡು ಪರ್ಮನೆಂಟ್ ಆದ್ ಅವಳು ಫಿಕ್ಸ್ ಮಲ್ಪೊಲಿ ಪಂಡದು ಇತ್ತೆ ಸದ್ಯೋಗ ಇಂಚ ಮಲ್ತದ ನೆಟ್ಟ ತೂಲಿ ನೆಟ್ಟ ತೆವಲ ಒಂಜಿ ಪರತ್ ಪಜೆ ಇತ್ತು ನೆಂಕಲ್ಲ ಅವಿನ ಪೂರ ಪಾಡ್ದು ಒಂಜಿ ಟಯರ್ ಪಾಡ್ದು ಅಯ್ನ ಉಲಾಯಿಗೆ ಗೋಣಿ ಪಾಡ್ದು ಬೊಕ್ಕ ಒಂಜಿ ಪರತ್ ಒಂಜಿ ಕುಂಟಿತ್ತು ಅವೇನು ಪಾಡ್ದು ಬುಡ್ತ ಆಂಡ ಐತೆ ವಿಷಯದಾದತನ ಪಂಡ ನಾಯ್ದ ಗೂಡು ಮಲ್ಲ ಆಯ್ತದೆ ನಾಯಿ ಮಾತ್ರ ಕಿನ್ನಿ ಆತಂಡು ಅಂಚಾತ್ಪೊಲಿ ನೆಟ್ಟ ಸರಳ್ಡೆ ಬೆಲ್ಲ ಪುಗ್ಗುದು ಪೋಪುಂಡು ಐಕೆ ಬೋಡದು ಬೇರೆ ಐಕೆ ಕಂಗದ ತಲಕೇನು ಪೂರ ಉಲ ಹಿಡ್ದು ಕಟ್ಟದು ಬಂದು ಮಂತದ್ದು ಬಿಡ್ತೀರು ಬೊಕ್ಕ ಸುತ್ತ ಅಲ್ಪರ ಪೂರ ಕಟ್ಟದು ಬಿಡ್ತೆ ಎಂಕ್ಲ ಅಂಚಾದಿತ್ತೆ ನಾಯ್ದ ಕಿನ್ನಿ ಬಿದೈ ಬೋಂದಿಜ್ಜಿ ಬೊಕ್ಕ ನೆಟ್ಟ ಬೊಕ್ಕ ಒಂಜಿ ಕುಡೊಂಜಿ ಸೈಡ್ ಉಂಡತ್ತೆ ಅವೆಟ್ಟೆ ಎಂಕ್ಲೆತ್ತೆ ಗ್ಯಾಸ್ ದಂಡೆ ಕೊಟ್ಟು ಪಿಕಸ್ ಬಾಲ್ದಿ ಬೇಕಿಂಗ್ ಚಪ್ಪಲ್ ಪೂರ ದೀಡೆ ಯೂಸ್ ಮಲ್ತೋದುಲ್ಲ ಪಂಡೈತೆ ಅವು ಕಿನ್ನಿ ಆತ ಐತೆ ಒಂಜರ ಜೆತ್ ಪಾವನುಲ್ಲ ನೆಣ್ಣೆ ಬೊಕ್ಕ ಚೂರು ಮಲ್ಲಾಯಿ ಬೊಕ್ಕ ಸಪ್ರೇಟ್ ಅಡ್ಡೆಡೆ ಪಾಡ್ದು ಬರೋಳಿ ಪಂಡದು ಇದು ಮುರು ತೂಲಿ ನಿಕ್ಲು ಅಲ್ಪರ ಕಟ್ಟಡಲ ಐನ ಸೆರೇಟೆ ಬೆಲ್ಲ ಪೊಗ್ಗುದು ಬರೋ ಇತ್ತಂಡು ಅಂಚಾದು ನೆಕ್ಕಿತೆ ಟೈಲ್ಸ್ ತುಂಡು ದೀರ್ದು ಬುಕ್ಕ ಇಟ್ಟಿಗೆ ಪೂರ ಅಡ್ಡ ದೀರ್ದಿರು ಇತ್ತೆ ಬಂದ್ರು ಜೆಪ್ಪುಂಡು ಪಿದೆ ಬರ್ರ ಓಲೈಕ್ ಜಾಗ ಇಜ್ಜಿ ಬುಕ್ಕ ಮುಲ್ಪ ತೂಲಿಂದು ಒಂದು ನಿಕ್ಲಿ ಬುರಣಿ ಅಂತ ತೋಜದೆ ಮುಲ್ಪ ಬದನದ ಬಿತ್ತು ಬಾಡೋ ಇತ್ತೆರ ತಂಬಿರು ಅವು ಇತ್ತೆ ತುಲೆ ಕೊಡ್ತದು ದಯ್ಯ ಆತಂಡು ನೆಕ್ಕಿತ್ತೆ ನಾನು ಒಂಚೂರು ಈಟು ಬರ ಬಿರ್ಕೊಡು ಬೊಕ್ಕ ದಿನ ಓಲ ನೆಕ್ ನೀರು ಬರ ಪತ್ತೋಡು ಅವ ಪಕ್ಕ ಮಲ್ಲಾಯ ಪುಂಡು ದೈ ಒಂದು ಮಲ್ಲಾಯ ಬೊಕ್ಕ ಇಂಕಲ ಅವಳು ತೋಟ ಉಂಡತ್ತೆ ಅವಳೊಂದು ಕಂಡ ಪೂರ ಉಂಡು ಅವ ಇಟ್ಟುಕೊಂಡು ಹೋಗ್ತಾನೆ ನಡೋಡು ಬೊಕ್ಕ ಬದನೆ ಪೂರ ಆಣಗ ಯಾನೆಗ್ಲೆಗೆ ತೋಜವೆ ವೀಡಿಯೋ ಮಲ್ತದು ಓಕೆ ಇತ್ತೆ ಬಲೆ ಉಲಾಯಿ ಪೋಯಿ ಪಕ್ಕ ಬೇರೆ ಮಲ್ಪುಗ ಇತ್ತೆ ನನ್ನ ಅಕ್ಲು ಬತ್ತಿ ಬೊಕ್ಕ ಕಡಿ ಬಿಡಿ ಆಪಣ ಇಂಕ್ ಅಂಚನೆ ಇಂಕ್ಲ ಚಾ ಪೂರ ಪರೋಡಾತಿ ನನ್ನ ಚಾ ಪರೋಡಿತ್ತೆ ಜೋಕುಲ್ಲಕ್ಕದು ಕೂಲಿ ಮೋನೆ ದೆಕ್ಕದು ರೆಡಿ ಆತಿರು ನಿದ ತೂಲಿ ಎಂಕ್ಲೆಗೆ ಚಾಗ್ ಅಡ್ಡೆ ಮಲ್ತದು ಈರ್ದು ಏನೆ ಕಡ್ಡಿಕ್ಲೆ ತೋಟ ಪೂರ ತೋಜಾರ ಪೋಯಿನ ತೊಲೆ ಇತ್ತು ಲಾಯ್ಕ್ ಆತನ ಓಡ್ಪಾಲೆ ಬಂಡದು ಸಾಫ್ಟ್ ಆತನ ಅಡ್ಡೆ ಇಂದು ಯಾನು ಬಂದ ಕಡೆನಾಗ ನೆಕ್ಕೊಂತೆ ನುಪ್ಪು ಪಾಡುವೆ ಅಂಚಾದು ಈತಲ ಹಾಯ್ಕಾದು ಸಾಫ್ಟ್ ಆದ ಅಪ್ಪನ ಅಡ್ಡೆ ಬೊಕ್ಕ ಮುಲ್ಪ ತೂಲಿ ಕಾವೆಲ್ಡೊಂಜಿ ಅಡ್ಡಿ ಅಂಚನೆ ಬುಡ್ದಿತ್ತೆ ನಾನು ಲಕ್ಕದಜ್ಜಿ ಅಂದು ದಾಯಿ ಪಂಡ ಏನಮ್ಮ ಪನೋಂದಿ ಪೆರೇಪಲ ಖಾಲಿ ಕಾವೇಲಿನ ಜಯರ ಬಲ್ಲಿಗೆ ಅಂಚಾದು ಒಂಜಿ ಅಡ್ಡೆ ನೈಟ್ ದೀರ್ದು ಜಾದು ಬರತ್ತಿ ಬೊಕ್ಕ ಯಾನವನ್ ಲಕ್ಕದು ಬೊಕ್ಕ ಕಾವೇಲಿದತ್ತು ಅಂಚೆ ದೀವೆಯಾನ ಅಂಚನೆ ಎನ್ನ ಅಡುಗೆ ಕೆಲಸ ಪೂರ ಮುಗಿತಂಡು ಪಂಡ ಗಂಜಿ ಬಲ್ಪ ಲಕ್ಕುಟ್ಟಿಗೆ ದೀಡಿಯೆ ಬೊಕ್ಕ ಕಜಿಪ್ಪಂತು ಕೂಡೆ ಕತ್ತಲೆಗೆ ಕೋರಿ ಬತ್ತ ಬತ್ತೆರಂಬೇರು ಅಜ ಕಜಿಪ್ಪು ಕತ್ತಲೆಗೆ ಕೋರ್ದ ಕಜಿಪ್ಪು ಮಲ್ತದ್ದು ಇರ್ದೆ ಅಂಚ ಕಜಿಪ್ಪುದ ಬೇಲೆ ಒಂಜಿ ನಾನು ಇಜ್ಜೆಂಕ್ ಬೊಕ್ಕ ನಾನು ಅವೆ ಅಡ್ಡೆ ಮಲ್ತದ್ದು ಅಗ್ಲೆ ಒಂಜಿ ಕೊರುಟ ಅಡ್ಡೆ ಎಲ್ಲ ಚಾಯಲ್ಲ ನನ್ನತ್ತೆ ಅಗ್ಲೆ ಬತ್ತಿ ಒಟ್ಟಿಗೆ ಅಡ್ಡೆ ಚಾಯ ಕೊಡ್ದು ಮಧ್ಯಾಹ್ನಕ್ಕೆ ಒಂಜಿ ವನಸು ಕೊಡ್ದು ಬೇಗ ಒಂಜಿ ಪದರಡ ಬೊಕ್ಕ ನನಗೆ ವನಸು ಕೊರಡೊಂದು ಉಲ್ಲೆಕ್ಲೆಗೆ ವನಸು ಕೊಡ್ದು ಬೊಕ್ಕ ಎಂಕ್ ಒಂಜಿ ದಿಕ್ಕ ಪ್ಯಾರುಂಡು ಪಂಡ ಇನಿ ಎಂಕ್ಲ ಬಲ್ನಾಡು ಉಜುರ್ ಪಾದೆಟ್ ಕೊರಗ ಜನ ಕಟ್ಟದಲ್ಪ ಅಗೇಲುಂಡು ಒಂಜಿ ತಿಂಗೊಳ್ದು ಬುಕ್ ಇತ್ತು ಅಗೇಲು ಅಂತ ಸುರು ತಗೇಳು ಪಂಡ ಸೋನೋ ತಿಂಗೊಳ್ದು ಒಂಜಿ ತಿಂಗಳು ಫುಲ್ ಅಗೇಲ್ ದಾಲ ಪಾಡ್ಯಾರ ಇಜ್ಜಂಡು ನಿತ್ತೆ ಸೋನ ತಿಂಗಳು ಕರಿ ಬುಕ್ಕ ಇತ್ತೆಂದು ಸುರು ತಗೇಳಂದು ಅಂಚಾದು ನನ್ನತ್ತೆ ಯಾನು ಬುಕ್ಕ ಕೊರಗ ಜನ ಕಟ್ಟದಡೆಗೆ ಪಿದಾಡ್ನಾಗ ನಿಕ್ಲೊಟ್ಟಿ ಪಾತ್ರೆ ತಿಕ್ಕುವೆ ಓಕೆ ಯಾನಿತ್ತೆ ಹೊರತ ಬೇಲೆ ಪೂರ ಅದಾಗಲಿ ಅಡ್ಡೆ ಚಾಯ ಪೂರ ಕೊಡ್ದು ಇತ್ತೆ ಎಂಕ್ಲ ಕೊರಗ ಜನ ಕಟ್ಟೆದಡೆಗೆ ಅಗೇಲಿಗೆ ಪಿದಾಡಿಯ ಯಾಲ್ನ ಅಚ್ಚುಲ ಶ್ರೇಲ ಮೂಜನ ಮಾತ್ರ ಪಿದಾಡ್ದೈತೆ ಆರು ಅಗಲೊಟ್ಟಿಗೆ ಸೇರಿದು ಬೇಲೆ ಮಲ್ತೊಂದುಲ್ಲೇರು ಬುಕ್ಕ ಅಗ್ಲಿಗೆ ಮಧ್ಯಾಹ್ನ ವನಸು ಪೂರ ಕೊಡ್ದು ಯಾರು ಬರ್ಪೆರಿಗೆ ಅಂಚ ಡಿಗ್ಲಿತ ತುಂಬ ಪೋಲೇನು ಪಂಡೇರು ಬುಕ್ಕ ಬೇಲೆದಾಗ್ಲಿ ಇಪ್ಪನ ಅಗ್ಲಿನ ಬುಡ್ದು ಬರೀ ರಾಪು ಜತೆ ಓಕೆ ಯಾನಿತ್ತೆ ಕೊರಗ ಜನ ಕಟ್ಟೆದಡೆ ಎತ್ತೆ ಎಂಕ್ಲ ಮುಲ್ತು ಓಲಿ ಅಚ್ಚು ಶ್ರೇಯು ಯಾನು ಮೂಜನೆ ಉಲ್ಲ ಮುಲ್ಪ ನನ್ನಿತ್ತೆ ಯಾರು ಅಗ್ಲಿ ವನಸು ಪೂರ ಕೊಡ್ದು ಬುಕ್ಕ ಬರುವೇರು ಬುಕ್ಕ ಯಾನು ನನ್ನ ಅಗೇಲು ಪೂರ ಮುಗಿತ್ತು ಅಂದು ಇಲ್ಲಾಗ ಪೋಯಿ ಬುಕ್ಕ ನಿಗ್ಲೊಟ್ಟಿ ಪಾತ್ರೆ ತಿಕ್ವೆ ಬುಕ್ಕ ಇನಿ ಅಗೆಲ್ದ ವೀಡಿಯೋನು ಇಲ್ಲೈತೆ ನೆಟ್ ಪಾಡೊಂದಿಜ್ಜಿ ಎಲ್ಲ ಏನು ಸಪ್ರೇಟ್ ಆದೊಂಜಿ ವೀಡಿಯೋ ಪಾಡುವೆ ನಾನು ಓಕೆ ಇಂಕ್ಲಿತ್ತು ಅಗೆಲ್ ಪೂರ ಮುಗಿತ್ತು ಒಂದು ಇಲ್ಲಡೆ ಬತ್ತ ಎಂಕ್ಲ ಮುಲ್ಪ ತೂಲ್ ನೀಗ್ಲು ಸೋಲಾರ್ದ ಬೇಲೆ ಫುಲ್ ಫಿನಿಶ್ ಆತಂಡು ಇಂದು ಪೂರ ಆಣಗ ಒಂಜಿ 2 ಗಂಟೆ ಮುಟ್ಟೋಟ ಆತನಿಗೆ ಅಂಚ ಅಗ್ಲ ಪಂಡರಿಗೆ ಇಂದು ಫಿನಿಶ್ ಆದೇ ಬುಕ್ಕ ನಮ್ಮ ವನಸು ಮಲ್ಪುಗ ಅಂದು ಅಂಚ ಪೂರ ಆಯ್ ಬುಕ್ಕ ಅಗ್ಲೆ ವನಸು ಕೊರ್ದು ಬೇರೆ ಬುಕ್ಕ ಅಗೆಲ್ದಡೆ ಬತ್ತಿರು ಪಂಡ ಇನಿ ಅಗೆಲ್ಲ ಅಂತ ಲೇಟ್ ಆತನ ಮಸ್ತ್ ಅಗೆಲ್ ಇತ್ತು ನೀನಿ ಅಂಚದ ಅಗೆಲ್ ಜೋರು ಲೇಟ್ ಆತನ ಕರೆಕ್ಟ್ ಆತನ ಬಲಸದ ಪೂರ ಆಣ ಗಡೆ ಎತ್ತುದಿರಾರು ಓಕೆ ಇತ್ತೆ ನಿಕ್ಲೆಗೇನು ಸೈಡ್ ಎದುರುಡೆ ಪೂರ ಎಂಚ ತೋಜುನು ತೋಜೆ ತುಲೆ ಇತ್ತೆ ಮಿತ್ತು ತೋಟಕ್ಕೆ ಬರ್ತದೆ ನಿಕ್ಲೆಗೆ ನನ್ನ ಫ್ರಂಟ್ ಎಂಚ ಉಂಡು ತೋಜ ಒಂದುಲ್ಲೆ ಅಜ್ಜಡೆ ಇತ್ತೆ ಇಂಕ್ಲ ಇಲ್ಲಾಗ ಎತ್ತದು ಏನು ಬೈಯಾಗಿತ್ತೆ ಬ್ಲಾಗ್ನ ಕಂಟಿನ್ಯೂ ಮಲ್ತಂದು ಲೈನ ಸೊ ಆ ರೀತಿ ಒಂದು ಬಜ್ಜೆ ಪೂರ ಉಂಡದ ತಿರ್ತು ನಾವು ಪೂರ ಇನ್ನು ಪೂರ ಕೊನೋದು ಸೋಲಾರ್ದು ಲೈ ಪಾಡೊಂದುಲ್ಲೇರು ಯಾನಿತ್ತೆ ಮುಲ್ಪ ತೂಲಿ ಸೂರೆ ಎಲ್ಲ ಬೊಕ್ಕ ಕಡಲೆ ಬೇಲೆ ಎಲ್ಲ ಪಾಡ್ದು ಪಾಯಸ ಮಲ್ತದೆ ಇಂದು ಸೂರೆ ಇಂಕ್ಲ ತೋಟೋಡು ಏನು ಯಜಮಾನ್ರು ನಡೆದು ಮಂತು ನಾವು ನಿಕ್ಲೆ ಬರಂಡಿ ತೋಜೆ ಐತೆ ಏನು ಸೂರೆ ಟೇಲೆಲ್ಲ ಮುಡಿ ಊರಿತ್ತಂಡ ತಾವು ಮಲ್ಲ ಆಯ್ತಂಡ ಇತ್ತೆ ಏನು ಅಂಗಡಿ ಕೊರೊಂದುಲ್ಲೇರಾರು ಅಂಚ ಸುರೂತ ಒಂಜಿ ಸೂರೇನು ಇಲ್ಲಡೆ ಪತ ಬತ್ತೇರು ಲತ್ತು ಸೂರೆ ಬಾರಿ ಲಾಯ್ಕಿತ್ತು ಪಲ್ಯ ಪೂರ ಬಾರಿ ಲಾಯ್ಕಾತು ಆಯ್ತು ಫಸ್ಟ್ ದೇನು ಒಂಜಿ ಪಾಯಸ ಮಲ್ಪುಲ ಬಂಡಿರು ಅಂಚನೆಕ್ ಖಾಲಿ ಸೂರೆ ಪಾಡ್ದು ಪಾಯಸ ಮಲ್ಪುನೆಗ ಈಗ ಒಂಚೂರು ಕಡಲೆ ಬೇಳೆ ಪಾಟ ಲಾಯ್ಕಾಪುನ ಪಂಡದು ಕಡಲೆ ಬೇಳೆ ಪಾಡ್ದು ಪಾಯಸ ಮಲ್ತದೆ ಇತ್ತೆ ಪಾಯಸ ಪೂರ ಆದು ಇತ್ತೆ ಟರಪೆರ ದಿರ್ದು ಇತ್ತೆ ಪಿಂಗಂಡು ಪಾಡ್ದು ನನ್ನೆತ್ತೆ ಎಂಕ್ಲ ಪಾಯಸ ತಿನ್ಪ ಬೊಕ್ಕ ಈ ನೆತ್ತ ವೀಡಿಯೋ ಮಾತ್ರ ಯಾನು ಮಲ್ತಜಿ ಇಂಕ ಚೂರು ಗಡಿಬಿಡಿ ಆಂಡು ಬೈಯಾಗ ಬತ್ತದ ಒಂಚೂರು ಬೇಲೆ ಪೂರ ಆದನಾಗ ಪಾಯಸ ಎಲ್ಲ ಇತ್ತನೆ ಮಲ್ಪು ಬಂಡಿರಾರು ಅಂಚ ರಪ್ಪ ಮಲ್ತೆ ಯಾನು ನೆತ್ತ ವೀಡಿಯೋ ನೆಕ್ಸ್ಟ್ ಏನು ನನವರ ಯಾನು ಸುರೇತ ಪಾಯಸ ಮಲ್ಪುನಾಗ ನಿನ್ನ ವೀಡಿಯೋ ಯಾನಿಕ್ಲೆ ಪಾಡುವೆ ಓಕೆ ಅಂಚನೆ ಇನ್ನಿತ್ತ ಈ ಒಂಜಿ ವ್ಲಾಗ್ ರೀಡಿಗೇನು ಮುಗಿತೊಂದುಲ್ಲೆ ಎಲ್ಲತ್ತಿಗೂ ನಮ್ಮ ಅಡೆಮುಟ್ಟ ಗಡಿಗಳು ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬೈ ಬಾಯ್.